ಬಿಜೆಪಿದ ಹಿರಿಯ ನಾಯಕಿ, ಬಿಜೆಪಿದ ಆಶ್ರಯದಾತೆ, ಉಳ್ಳಾಲ ನಗರಸಭೆತ ಮಾಜಿ ನಾಮನಿರ್ದೇಶಿತ ಸದಸ್ಯೆ, ತೊಕ್ಕೋಟು ರಾಘವೇಂದ್ರ ಕಾಂಪ್ಲೆಕ್ಸ್ ಬೊಕ ರಾಘವೇಂದ್ರ ಫ್ಯಾನ್ಸಿದ ಮಾಲಕಿಯಾದ, ಮಾತೆರೆಗ್ಲ ಚಿರಪರಿಚಿತರಾದಿತ್ತಿನ, ಆತ್ಮೀಯರಾದಿತ್ತಿನ ಶ್ರೀಮತಿ ಲಲಿತಾ ಸುಂದರ್, ಮಾತೆರನ ಪ್ರೀತಿದ ಲಲಿತಕ್ಕ ಗುರುವಾರ ಬಯ್ಯಗ್ ದೇವೇರ್ನ ಪಾದ ಸೇರ್ದೇರು. ಮೂಲತಃ ಕುಡ್ಲ ಬೋಳಾರಡು ಪುಟ್ಟು ಬಳತಿನ ಲಲಿತಕ್ಕ ಮಾರ್ಗನ್ ಗೇಟ್ ಪರಿಸರದ ಸುಂದರನನ್ ಮದುವೆ ಆದ್ ಮಾತೆರ್ನಲ ಮೆಚ್ಚುಗೆದ ಲಲಿತಾ ಸುಂದರ ಆದ್ ಪರಿಚಿತರಾಯರು. Morgan gate railway crossing ಕೈತಲ್ ರಾಘವೇಂದ್ರ ಫ್ಯಾನ್ಸಿ ಅಪಗನೆ ಮಾತೆರೆಗ್ಲ ಸೇರುನ ತಾಣ ಆದಿತ್ತಂಡು. ಅವೇರ್ದು ಬೊಕ ಅವೇನು ಕೊರ್ದು ತೊಕ್ಕೋಟು ಜಂಕ್ಷನ್ ಜಾಗೆ ಖರೀದಿ ಮಲ್ತದು. ಸುಂದರಣ್ಣೆ ಅವಲುಲ ರಾಘವೇಂದ್ರ ಕಾಂಪ್ಲೆಕ್ಸ್ ಕಟ್ಟದು ಅವೆಟೆ ಒಂಜಿ ಪುಡೆಟ್ ಇಲ್ಲು, ನನೊಂಜಿ ಬಾಗಡು ರಾಘವೇಂದ್ರ ಫ್ಯಾನ್ಸಿಲ್ನ ಶುರು ಮಲ್ತದು ಜನಾನುರಾಗಿ ಆದಿತ್ತೇರು. ಲಲಿತಕ್ಕ ಬೊಕ್ಕ ಸುಂದರಣ್ಣೆ ರಾಘವೇಂದ್ರ ಫ್ಯಾನ್ಸಿದ ಮೂಲಕ ಮಾತೆರ್ನಲ ಸಂಪರ್ಕನು ಪಡೆಯೊಂದು ಜನಾನುರಾಗಿಯಾದ ಬೊಳೆಯರು. ಅವೇ ಪೊರ್ತುಡು ಉಳ್ಳಾಲಡು ನಿಲೆ ಪಡೆಯೊಂದಿತ್ತಿನ ಬಿಜೆಪಿ ಪಕ್ಷಗೆ ರಾಘವೇಂದ್ರ ಕಾಂಪ್ಲೆಕ್ಸ್ದ ಒಂಜಿ ಕಚೇರಿನ ಕೊರ್ದು ಬಿಜೆಪಿದ ಬುಲೆಚಿಲ್ಗ್ ಭದ್ರ ನಿಲೆನು ಒದಗಿಸಾಯರು. ಬೇತೆ ಬೇತೆ ಸಂಘ ಸಂಸ್ಥೆಲೆಡು ಸಕ್ರಿಯರಾದಿತ್ತಿನ ಲಲಿತಕ್ಕ ಕೊಲ್ಯ ಶಾರದಾ ಮಹೋತ್ಸವ ಸಮಿತಿದಲ ಸಕ್ರಿಯ ಸದಸ್ಯರಾದಿತ್ತೇರು. ಅರನ ಇಲ್ಲುಲ ಒಂತ ಸಮಯ ಕೊಲ್ಲೆಡೆ ಇತ್ತಿನವು ಇಂದಕ್ಕೆ ದಿಂಜ ಕಾರಣ ಆದಿತ್ತನು. ಕುತ್ತಾರು ಶ್ರೀ ರಾಜರಾಜೇಶ್ವರಿ ಸಮಿತಿ, ಉಳ್ಳಾಲ ವೀರರಾಣಿ ಅಬ್ಬಕ್ಕ ಉತ್ಸವ ಸಮಿತಿ ಇಂಚ ಏಪಲ ಸಾಮಾಜಿಕ ಧಾರ್ಮಿಕ ಸೇವೆಡು ದುಂಬಿತ್ತಿನ ಲಲಿತಕ್ಕ ಅರನ ಕಂಡನಿ ಸುಂದರಣ್ಣನ್ನು ಕಳೆಗೊಂಡಿ ಬೊಕ್ಕಲ ತನ್ನ ಧಾರ್ಮಿಕ ಸಾಮಾಜಿಕ ಸೇವೆಯನ್ನು ದುಂಬರಿಸಾಯರು. ಅರನ ರಾಘವೇಂದ್ರ ಫ್ಯಾನ್ಸಿ ಮಾತೆರೆಗಳ ಒಂಜಿ ಸಂಪರ್ಕ ಕೂಡುನ ಮೀಟಿಂಗ್ the ಜಾಗೆಲ ಆದಿತ್ತಂಡು. ಅವೆರ್ದು ಬೊಕ್ಕ ಒರಿ ಮಗನ್ಲ ಕಳೆಗೊಂಡಿನ ದುಕ್ಕಡ್ಲ ಲಲಿತಕ್ಕ ತನ್ನ ಧಾರ್ಮಿಕ ಸಾಮಾಜಿಕ ಸೇವೆಯನ್ನು ಏಪಲ್ದಲೆಕನೆ ದುಂಬರಿಸಾದಿತ್ತೇರು. ಅರೆನ ಬದುಕದ ದುಃಖನು ಮರಪೆರೆ ಜನ ಸಂಪರ್ಕ, ಸಾಮಾಜಿಕ ಸೇವೆ ಅರೆಗೆ ಮಲ್ಲ ತಾದಿ ಆದಿತ್ತಂಡು. ಬಿಜೆಪಿದ ಕಾರ್ಯಕರ್ತೆ ಆದ, ಮಹಿಳಾ ಮೋರ್ಚಾದ ಅಧ್ಯಕ್ಷ ಆದ, ಒಂಜಿ ಅವಧಿಗೆ ಉಳ್ಳಾಲ ನಗರಸಭೆತ ಚುನಾಯಿತ ಸದಸ್ಯರ್ಲಾದ, ಬೊಕ್ಕೊಂಜಿ ಅವಧಿಗೆ ನಾಮನಿರ್ದೇಶಿತ ಸದಸ್ಯರ್ಲಾದ ಆರು ಮಲ್ತಿನ ಜನಸೇವೆ ಅವು ಸಮಾಜಕ್ಕೆ ಮಲ್ಲ ಕೊಡುಗೆ. ಮಾತೆರಡಲ ಆತ್ಮೀಯತೆದ ಪಾತೆರ ಕುಸಲು, ಮಾತೆರಲ ಲೆತ್ತದು ಪಾತೆರೊಂದಿತ್ತಿನ ಲಲಿತಕ್ಕ ನನ್ನ ನೆಂಪು ಮಾತ್ರ. ಉಳ್ಳಾಲ ತೊಕ್ಕೋಟು ಪಣ್ಣಗ ನೆನೆಪಾಪುನಿ ರಾಘವೇಂದ್ರ ಫ್ಯಾನ್ಸಿ, ಲಲಿತಕ್ಕ. ಲಲಿತಕ್ಕನ ಬಗೆಟು ಪನಿಯರ ಪೋಂಡ ನನಲಾತ್ ಜಿಂಜ ಸಂಗತಿಲು ನೆನೆಪಾಪುಂಡು. ಆಂಡ ಲಲಿತಕ್ಕ ದೇವೇರನ ಪಾದ ಸೇರಿರನ್ನು ಪಣ್ಣಗ ಅರನ ಬಗೆಟ್ ಇಂದೊಂಜಿ ಬಿಂದು ಮಾತ್ರ. ಅರನ ಆತ್ಮಗ್ ದೇವೇರು ಚಿರಶಾಂತಿ ಕೊರಡು, ಸದ್ಗತಿ ಕೊರಡು. ಅರನ ಜನಸೇವೆ ಏಪಲ ಅಮರಾದ ಉಪ್ಪಾಡು.